ಸೊಲ್ಮೆಲು ನಮ್ಮ ಕುಡ್ಲ ತೊಡು ವಾರ್ತೆಲು ಇತ ವಾರ್ತೆ ದೇವರ ಬರವು ಕಲ್ಪನಕ್ಲು ಕಲ್ಪನೆತ ಒಟ್ಟುಗೋ ಪಾಠ ತಂದಿ ಬೇತೆ ಬೇತೆ ಕಾರ್ಯಲು ಸೇರುನುಡು ಬರವು ಕಲ್ಪನಕ್ನ ಬಿಡ್ಸಾದಿಗೆನು ಪ್ರದರ್ಶನ ಮಲ್ಪರೆ ಬರವು ಸಂಸ್ಥೆಲು ಸರಿಯಾಯಿನ ಅವಕಾಶ ಒದಗಾವಡುಂದು ಮುಲ್ಕಿ ಬೆದ್ರದ ಶಾಸಕರು ಉಮಾನಾಥ ಕೋಟಿ ಅನ್ಪಂತೆರ ಬೆದ್ರದ ದವಳಾ ಕಾಲೇಜದ ನೆಲೆಟ್ ದವಳಾ ಸಿರಿ 2023 ಪನ್ಪುನ ಸಾಂಸ್ಕೃತಿಕ ಪಂಥ ಉದಿಪನ ಮಲ್ತದ 6 ಪಾತಿರಿಯರು ಬೆದ್ರದ ದವಲಾ ಕಾಲೇಜ್ ಬೊಕ್ಕ ಲಲಿತ ಕಲಾ ಸಂಘದ ನೆಲೆಟ್ ಶುಕ್ರವಾರ ದವಲಾ ಸಿರಿ 2023 ಪನ್ಪನ ಕುಡ್ಲ ವಿಶ್ವವಿದ್ಯಾನಿಲಯ ಮಟ್ಟದ ಕಾಲೇಜಿನ ಸಾಂಸ್ಕೃತಿಕ ತರಾವರಿ ಪಂತ ನಡೆತಂಡ ಉದೀಪನಲ್ಲಿ ಸಡಕ ಉಪನ್ಯಾಸಕರು ಪ್ರೊಫೆಸರ್ ಪಾರ್ಶ್ವನಾಥ ಅಜ್ರಿ ಎದುಕೊಂಡಿರ ಮುಲ್ಕಿ ಬೆದ್ರದ ಶಾಸಕರು ಉಮಾನಾಥ ಕೋಟ್ಯನ್ ದವಲಾ ಸಿರಿ 2023 ಕಾರ್ಯಕ್ರಮನು ಉದೀಪನ ಮಲ್ತೆರ ಬರವು ಕಲ್ಪನಕ್ಲು ಕಲ್ಪನೆತ ಒಟ್ಟುಗು ಪಾಠ ತಾಂದಿ ಬೇತೆ ಬೇತೆ ಕಾರ್ಯಲೆಡ್ ಸೇರನೋಡು ಅಕ್ಲೆಡ್ ಉಪ್ಪುನ ಬಿಡ್ಸಾದಿಗೆನ ಪ್ರದರ್ಶನ ಮಲ್ಪರೆ ಬರವು ಸಂಸ್ಥೆಲು ಸರಿಯಾಯಿನ ಅವಕಾಶ ಒದಗಾವುದುಂಡು ಪಂಡ್ ಉಮನಾಥ ಕೋಟ್ಯನ್ ಪಂಡಿರ ಸಂಗೀತ ಸಾಹಿತ್ಯ ಈ ರೀತಿಯ ಒಂದೊಂದು ಪ್ರತಿಭೆಗಳು ಪ್ರತಿಯೊಬ್ಬ ವಿದ್ಯಾರ್ಥಿನಲ್ಲಿ ಇದೆ. ಆದರೆ ಅದಕ್ಕೆ ಪೂರಕವಾದಂಥ ವಾತಾವರಣ ಸೃಷ್ಟಿಯಾಗಬೇಕು, ಮತ್ತೊಂದು ವೇದಿಕೆ ಬೇಕು. ಅಂಥ ದಿಸೆಯಲ್ಲಿ ಧವಳಶ್ರೀ ಇವತ್ತು ಈ ನಮ್ಮ ಕಾಲೇಜು ಬಹುಶಃ ಯೂನಿವರ್ಸಿಟಿ ಮಟ್ಟದ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮಟ್ಟದ ಕಾಲೇಜುಗಳನ್ನು ಆಹ್ವಾನಿಸಿ ಅದರಲ್ಲಿ ಸೆಲೆಕ್ಟ್ ಮಾಡಿ ಬಹುಶಃ ಒಂದು 10 ಕಾಲೇಜುಗಳ 12 ಕಾಲೇಜುಗಳೇನೋ ಬಂದಿದೆ ಅಂತ ನಾನು ಭಾವಿಸ್ತೇನೆ. ಅವರಿಗೆ ಸ್ಪರ್ಧೆ, ಈ ಕೆಲವು ಸಲ ಸ್ಪರ್ಧೆ ಅಂತ ಹೇಳಿದ ಕೂಡಲೇ ಈ ಕಪ್ಪನ್ನು ಈ ಶೀಲ್ಡನ್ನು ತಗೊಂಡೋಗ್ಲಿಕ್ಕೆ ಬಂದಿದ್ದೇವೆ ಅಂತ ನೀವು ಅರಿತಿದ್ರೆ ಅದು ತಪ್ಪು. ತುಳು ಸಿನಿಮಾ ಬೊಕ್ಕ ರಂಗಭೂಮಿದ ತಮಾಷೆ ಕಲಾವಿದರ ಅರವಿಂದ ಬೋಳರ್ ಮೆರೆಗ ತಮ್ಮನದ ಮರ್ಯಾದೆ ಮಲ್ತೆರ ಅರವಿಂದ ಬೋಳರ್ ಕಾರ್ಯಕ್ರಮ ಉದ್ದೇಶಿತದ ಪಾತ್ರದ ದವಲಾ ಸಿರಿ ಪಂತ ಬೊಕ್ಕ ಐಟ್ ಪಾಲ್ದೆತೊನ್ನಕ್ಲಿಗೆ ಎಡ್ಡೆಪ್ಪು ಬೈಕೇರ ವಿದ್ಯೆ ನಮ್ಮ ಕಲ್ಪನಾಗ ಒಂತ ಸ್ಲೋ ಪೋಯಂದಾಂಡ ನಮ್ಮ ಸಮಯ ಕರಿಬೊಕ್ಕ ನಮ್ಮ ವಿದ್ಯೆ ಕಲ್ತದ ಪ್ರಯೋಜನಜ್ಜಿಗೆ ಆ ಸಮಯಡು ಮಲ್ತನ್ನ ಮಾತ್ರ ಇತ್ತೆಂಚಿನಾತನ ಕೇಂಡ ನಮಕಿತ್ತೆ ವಿದ್ಯಾ ಸಂಸ್ಥೆ ಬಲ್ಪ ನಮ್ಮ ಕಲ್ಪಾವಿರು ಶಿಕ್ಷಕ ವೃಂದದ ಕ್ಲುಪ್ಪಿರು ಅಕಲ್ ಕಲ್ಪಾವಿರು ಆಂಡ ಕಲ್ಪನೆಕ್ ಕೆಲವರೆ ಗೊಬ್ಬುಗೆ ತರೆ ಕೊರ್ಪಿರ ತಂದೆ ಕಲ್ಪನೆಟ್ ತರೆ ಕೊರ್ಪುನಕ್ಲು ಬಾರಿ ಕಮ್ಮಿ ಜೋಕುಲು ಕಲ್ಪನೆ ಯಾಪ ಅಂದ ಕೇಂಡ ಎಕ್ಸಾಮ್ ಯಾಪ ಅಂದು ಬರೋಡು ಹಿಡ್ದು ಪಕ್ಕ ಬೂಕು ಬತ್ತರ ಸ್ಟಾರ್ಟ್ ಮಾಡ್ಪುನಿ. ದವಲಾ ಕಾಲೇಜ್ ಪ್ರಿನ್ಸಿಪಾಲರ ಮಹಾವೀರಾಜರೇ ಗುರುಕಾರ್ಮೆ ವಹಿಸ್ತಿದ್ದರ ಕಾಲೇಜ್ ಆಡಳಿತ ಮಂಡಳಿ ಕಾರ್ಯಂತರ ಅಭಿಜಿತ್ ಎಂ ಕಾಲೇಜ್ ದುಂಬು ಕಲ್ತಿನಾರ್ ಬಕ ಟಿವಿ ಕಲಾವಿದರ ಶ್ರೀನಿಧಿ ಭಟ್ ಈ ದುಂಬುದ ಪ್ರಿನ್ಸಿಪಾಲರ ಸುದರ್ಶನ ಕುಮಾರ್ ದಿನೇಶ್ ಕಲ್ಪನಾ ಸಂಘದ ನಾಯಕಿ ನಿಖಿತ್ ಲಲಿತ ಕಲಾ ಸಂಘದ ಕಾರ್ಯಂತರ ಶ್ರವಣ್ ಕುಮಾರ್ ಬಕ ತನ್ವಿ ಸಂಯೋಜಕಿ ಮಲ್ಲಿಕರಾವ್ ಪಾಲ್ಗೊಂಡರ ಕಲ್ಪನಾ ಲೇಸನ ಸುಧಾರ್ತೆರ ಕಾಡು ಇಲಾಖೆಗೆ ಸಂಬಂಧಪಟ್ಟಿನ ಪ್ಲಾಂಟೇಶನ್ ಸೂಪತ್ತಿನ ಸಂಗತಿ ಉಡುಪಿ ಜಿಲ್ಲೆ ಬೈಂದೂರು ತಾಲೂಕದ ಒತ್ತಿನೇ ರಾಷ್ಟ್ರೀಯ ರಾಜಮಾರ್ಗ ಅಶ್ವತ್ಥ ಆಜೇತ ಕೈತಲು ಪುನಃ ಕಾಡು ಇಲಾಖೆಡ್ ಶುಕ್ರವಾರ ನಡೆತದಂಡು. ಕಾಡು ಇಲಾಖೆಗೆ ಸಂಬಂಧಪಟ್ಟಿನ ಪ್ಲಾಂಟೇಶನ್ ಸೂಪತ್ತಿನ ಸಂಗತಿ ಉಡುಪಿ ಜಿಲ್ಲೆ ಬೈಂದೂರು ತಾಲೂಕದ ಒತ್ತಿನೇನೆ ರಾಷ್ಟ್ರೀಯ ರಾಜಮಾರ್ಗ ಅಶ್ವತ್ಥಾಜೇತ ಕೈತಲು ಪುನಃ ಕಾಡು ಇಲಾಖೆಡ್ ಶುಕ್ರವಾರ ನಡೆತದಂಡು. ಮುಲ್ಪದ 75 ಏಕರ್ ದೆಚ್ಚ ಮಲ್ಲೆಗುಪ್ಪನ ಜಾಗೆಡ್ ಬಾರಿ ಸೂಪತ್ತದ ಊರದ ಜನಕಲು ಪೋಡಿದ ಕಾಡು ಇಲಾಖೆದ ಅಧಿಕಾರಿಗಳಿಗೆ ಮಾಹಿತಿ ಕೊಡ್ತೇರ. ಕಾಡು ಅಧಿಕಾರಿಲಿಡ್ದ ಮಾಹಿತಿ ದೆತ್ತೊಂದು ಬತ್ತಿನ ಅಗ್ನಿಶಾಮಕ ದಳತಕ್ಲು ಸೂತೆಕ್ಕೈರೆ ಬಾರಿ ಸಾಸಮಲ್ಪಡಾಂಡ್ ಅಗ್ನಿಶಾಮಕ ದಳತಕ್ಲು ಊರ್ದಕ್ಲು ಕಾಡು ಇಲಾಖೆದಕ್ಲು ಬಕ ಬೈಂದೂರು ಪೊಲೀಸರನ ಸೈಡು ಸೂತೆಕ್ಕಾಯಿರ ಬೈಂದೂರು ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿರ. ಪ್ರಾಯಪರ್ತಿ ಅವಂದಿನ ಬರವು ಕಲ್ತೊಂದು ಪುನಃ ಪೊಣ್ಣೊಡ್ತಿಗೆ ಲೈಂಗಿಕ ಉಪದ್ರ ಕೊರ್ನ ಬಕ ಪೋಡಿಪಾದಿನ ದೂರದವರ ಪುತ್ತೂರು ತಾಲೂಕು ಅರಿಯಡ್ಕ ಗ್ರಾಮದ ನಿತೀಶ್ ರೈ ಪನ್ಪುನಾಯನ ಮಿತ್ ಸಂಪ್ಯಾ ಪೊಲೀಸ್ ಸ್ಟೇಷನ್ ಫೋಕ್ಸೋ ಬಕ ಪೋಡಿಪಾಯಿನ ಬಗೆಟ್ ಬೇತನೆ ಕೇಸ್ ಪಾಡ್ದಿರ. ಪ್ರಾಯಪರ್ತಿ ಅವಂದಿನ ಬರವು ಕಲ್ತೊಂದು ಪುನಃ ಪೊಣ್ಣೊಡ್ತಿಗೆ ಲೈಂಗಿಕ ಉಪದ್ರ ಕೊರ್ನ ಬಕ ಪೋಡಿಪಾದಿನ ದೂರದ ಮಿತ್ತೋರಿ ಜವಾನಗೆ ಎದುರಾದ ಸಂಪ್ಯಾ ಪೊಲೀಸ್ ಸ್ಟೇಷನ್ ಪೋಕ್ಸೋ ಬಕ ಪೋಡಿಪಾಯಿನ ಬಗೆಟ್ ಬೇತನೆ ಕೇಸ್ ಪಾಡ್ದಿರ.
ಪುತ್ತೂರು ತಾಲೂಕು ಅರಿಯಡ್ಕ ಗ್ರಾಮದ ಮಡ್ಯಂಗಳದ ನಿತೀಶ್ ಟೈ ಆರೋಪಿ ಆದುಲ್ಲೆ ನಿತೀಶ್ ರಡ್ಡು ಸರತ್ತ ಇರುವನೇ ಜನವರೆಡು ಪೊಣ್ಣನ್ನು ಪ್ರೀತಿ ಮಲ್ಪರೆ ಒತ್ತಾಯ ಮಲ್ತದ ಅಲ್ಲಿಗೆ ಲೈಂಗಿಕ ಉಪದ್ರ ಕೊಡ್ದಿತ್ತೆಗೆ ಅಪಗಪಗ ಅಲ್ಲಿಗೆ ಫೋನ್ ಮಲ್ತೊಂದು ಉಪದ್ರ ಕೊರೊಂದಿತ್ತಿನ ಮಾತ್ರ ಅತ್ತ ನಿನ್ನ ಬಗೆಟ್ ಅಪ ಪ್ರಚಾರ ಮಲ್ಪೆ ಅಂದ್ ಬ್ಲಾಕ್ ಮೇಲ್ ಮಲ್ತದಿತ್ತೆ. ಈ ಸಂಗತಿ ನೇರೆಗಾಂಡಲ ಪನ್ನಂಡ ಕೆರ್ಪೆ ಅಂದಲ ಪೋಡಿಪಾದೆ ಅಂದ್ ಪೊಲೀಸರೇ ಕೊರ್ನ ದೂರುಡು ತೆರಿಪಾದಿರ. ಉಪದ್ರ ಕೊರ್ನಗ ಪ್ರಾಯಭರ್ತಿ ಆದಿಜ ಅಂದಿನ ಪೊಣ್ಣು ಕಡಿಸಿದ ಇತ್ತೆ ಪ್ರಾಯಭರ್ತಿ ಆಯ್ಬಕ್ಕ ದೂರ್ ಕೊಡ್ತಲ್ಲ. ಪೊಲೀಸರಲ್ಲಿನ ದೂರದಂಚ ಆರೋಪಿನ ಮಿತ್ತು ಫೋಕ್ಸೋ ಕೇಸ್ ಪಾಡ್ದಿರು ಒಂದು ಅತ್ತಂದೆ ನಿತೀಶ್ ಟೈ ಮಿತ್ತು ನನುಂಜಿ ಪೋಡಿಪಾಯಿನ ಕೇಸ್ಲ ಬುಡ್ದುಂಡು. ಪುತ್ತೂರದ ಕಾಲೇಜ್ ಕಲ್ತೊಂದುಪ್ಪನ ಪೊಣ್ಣೊಡ್ತಿನ ಮೊಬೈಲ್ಗೆ ಅಪಗಪಗ ಫೋನ್ ಮಲ್ತದ ಪ್ರೀತಿ ಮಲ್ಪರೆ ಒತ್ತಾಯ ಮಲ್ಪನ ಮಾತ್ರ ಅತ್ತು ಕರೆನ ಡಿಸೆಂಬರ್ 29 ಪೊಣ್ಣನ್ನ ಇಲ್ಲ ಕೈತಡೆ ಬತ್ತದ ಪೋಡಿಪಾದಿನ ಬಗೆಟ್ ಅಲ್ಲಿ ಸಂಪ್ಯಾ ಪೊಲೀಸ್ ಸ್ಟೇಷನ್ಗೆ ದೂರ್ ಕೊಡ್ತಲ್ಲ. ಸಂಪ್ಯಾ ಪೊಲೀಸರ ಆರೋಪಿ ನಿತೀಶ್ ಟೈನ ಮಿತ್ತು ಬೇತೆ ಬೇತಿನ ರಡ್ಡು ಕೇಸ್ ಪಾಡ್ದಿರ. ರಾಮಕೃಷ್ಣ ಮಠದ ಕುಡ್ಲಾ ಶಾಖೆ 4 ವರ್ಷ ಕಾಲ ಸ್ವಚ್ಛತಾ ಅಭಿಯಾನಡು ಕಾರ್ಯ ಮಲ್ತದಂಡ ಮಠದ ನಿಲೆಟೆ ಪಲ ನಿರ್ಮಲಗು ಒತ್ತು ಕೊರ್ತಾಂದ್ ಕುಡ್ಲಾ ರಾಮಕೃಷ್ಣ ಮಿಷನ್ದ ಜತೆ ಕಾರ್ಯಂತಿರ ಶ್ರೀ ರಘು ರಾಮಾನಂದ ಸ್ವಾಮೀಜಿ ಪಂತಿರ. ಮಂಗಳದೇವಿ ರಾಮಕೃಷ್ಣ ಮಠೊಟ್ಟು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಬಿಸಿ ಟ್ರಸ್ಟ್ದ ನಿಲೆಟ್ 5ನೇ ವರ್ಷದ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರಲೆನ ನಿರ್ಮಲ ಕಾರ್ಯಕ್ರಮದ ಬಗೆಟ್ ಜಾಗೃತಿ ಮೂಡವನ ಕಾರ್ಯಕ್ರಮ ಉದಿಪನ ಮಲ್ತದ ಆರೋಪ ತಿರಿಯರು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆ ಮಾರ್ಗದರ್ಶನಡು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಬಿಸಿ ಟ್ರಸ್ಟ್ ಧರ್ಮಸ್ಥಳದ ನಿಲೆಟ್ 5ನೇ ವರ್ಷದ ಧಾರ್ಮಿಕ ಶ್ರದ್ಧಾ ಕೇಂದ್ರಲೆನ ನಿರ್ಮಲ ಕಾರ್ಯಕ್ರಮದ ಬಗೆಟ್ ಜಾಗೃತಿ ಮೂಡವನ ಕಾರ್ಯಕ್ರಮ ಕುಡ್ಲದ ಮಂಗಳದೇವಿ ರಾಮಕೃಷ್ಣ ಮಠ ನಡೆತಂಡ. ಕುಡ್ಲ ರಾಮಕೃಷ್ಣ ಮಿಷನ್ದ ಜತೆ ಕಾರ್ಯಂತಿರ ರಘು ರಾಮಾನಂದ ಸ್ವಾಮೀಜಿ ಕಾರ್ಯಕ್ರಮ ಉದಿಪನ ಮಲ್ತಿರ. ಸ್ವಾಮೀಜಿ ಪಾತ್ರದ ರಾಮಕೃಷ್ಣ ಮಠದ ಕುಡ್ಲ ಶಾಖೆ 4 ವರ್ಷ ಕಾಲ ಸ್ವಚ್ಛತಾ ಅಭಿಯಾನಡು ಕಾರ್ಯ ಮಲ್ದಡ ಮಠದ ನಿಲೆಟೆಯ ಫಲ ನಿರ್ಮಲಗೂ ಒತ್ತು ಕೊಡ್ತಾ ಶ್ರದ್ಧಾ ಕೇಂದ್ರಲು ಬಜಿ ಒಂಜಿ ಸಂಸ್ಥೆ ಅತ್ತಡ ಉರಿಯರ್ದಾಪನ ಕೆಲಸ ಅತ್ತ ಸಾರ್ವಜನಿಕರಿಗೆ ಸ್ವಂತ ಉಮ್ಮಿದಡು ಮಲ್ಪನ ಕೆಲಸ ಒಂದು ಆವಡು ಒಂದು ಪಂಡಿರ. ಸಾರ್ವಜನಿಕ ಸ್ಥಳಗಳಲ್ಲಿ ದೇವಸ್ಥಾನ ಹೇಗೆ ಇವಾಗ ಈ ಶ್ರದ್ಧಾ ಕೇಂದ್ರಗಳು ಧಾರ್ಮಿಕ ಶ್ರದ್ಧಾ ಕೇಂದ್ರಗಳಲ್ಲಿ ದೇವಸ್ಥಾನಗಳೆಲ್ಲಾಗ್ಬೋದು, ಎಷ್ಟೋ ದೇವಸ್ಥಾನಗಳು ನಾವೆಲ್ಲ ಹೋಗಿ ನಮಸ್ಕಾರ ಮಾಡ್ಕೊಂಡು ಬರ್ತೀವಿ. ಆದರೆ ಆ ಸ್ವಚ್ಛತೆ, ಶುದ್ಧತೆ, ಪರಿಶುದ್ಧತೆ ಇಲ್ಲದೆ ಇರುವಂತಹ ಎಷ್ಟೋ ದೇವಸ್ಥಾನಗಳಿದೆ. ದೇವಸ್ಥಾನಗಳು ಶುರು ಮಾಡೋದು ಸುಲಭ. ಎಲ್ಲರೂ ಕೈ ಜೋಡಿಸಿ ಅದಕ್ಕೆ ಒಂದು ಡೊನೇಷನ್ಸ್ನೆಲ್ಲ ಕಲೆಕ್ಟ್ ಮಾಡಿ ಒಂದು ಒಳ್ಳೆ ದೇವಸ್ಥಾನವನ್ನು ಮಾಡಿ ಎಲ್ಲ ಮಾಡ್ತಾರೆ. ಆದರೆ ಅದನ್ನು ನಡೆಸ್ಕೊಂಡು ಹೋಗೋದು, ಅದನ್ನು ಸ್ವಚ್ಛತೆಯಿಂದ ಕಾಪಾಡ್ಕೊಂಡು ಹೋಗುವಂಥ ಕಾರ್ಯ ತುಂಬ ಕಷ್ಟದ ಕೆಲಸ. ದುಂಬುದ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಜಾಗೃತಿ ಮೂಡವನ ಓಲೆ ಬುಕ್ಕ ಅಕ್ಕುಡನ ಓಲೆಲೆನ ಬುಡುಗಡೆ ಮಲ್ತದ ಎಡೆ ಬೈಕೇರ. ಸ್ವಚ್ಛತೆಯ ಕಾರ್ಯ ಹೇಳಿದ್ರೆ, ಜಾಗೃತಿ ಹೇಳಿದ್ರೆ ತಪ್ಪಾಗ್ಲಿಕ್ಕಿಲ್ಲ. ಖಂಡಿತವಾಗ್ಲೂ ಸ್ಥಳೀಯ ಸಂಸ್ಥೆಯ ಜನಪ್ರತಿನಿಧಿಯಾಗಿ ನಮ್ಗೆ ಗೊತ್ತಿದೆ, ಒಂದು ಸ್ವಚ್ಛತೆ ಇರಬಹುದು ಅಥವಾ ಒಂದು ತ್ಯಾಜ್ಯ ನಿರ್ವಹಣೆಯ ಒಂದು ಏನು ಎಲ್ಲ ನಗರಗಳಿಗೆ ಇವತ್ತು ಕೇವಲ ಮಂಗಳೂರು ಅಂತಲ್ಲ, ಈ ದೇಶದ ಪ್ರತಿಯೊಂದು ನಗರಗಳಿಗೂ ಒಂದು ಸವಾಲಾಗಿರುವಂತಹ ಒಂದು ಸಮಯದಲ್ಲಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಕಡೆಯಿಂದ ಈ ಒಂದು ಕಾರ್ಯಕ್ರಮವನ್ನು ತೆಗೆದುಕೊಂಡಿರುವುದು ಬಹಳ ಉತ್ತಮವಾದದ್ದು. ಜನಜಾಗೃತಿ ವೇದಿಕೆ ಕುಡ್ಡದ ಗುರುಕಾರ್ಯರು ಮಹಾಬಲ ಚೌಟ ಗುರುಕಾರ್ಮೆ ವಹಿಸುತ್ತಿದ್ದರ. ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಜಿಲ್ಲಾ ನಿರ್ದೇಶಕರ ಸತೀಶ್ ಶೆಟ್ಟಿ, ಯೋಜನಾಧಿಕಾರಿ ಚನ್ನಕೇಶವ, ಕೇಂದ್ರ ಒಕ್ಕೂಟದ ಗುರುಕಾರ್ಯರು ಸತೀಶ್ ದೀಪಂ, ಮಂಗಳದೇವಿ ದೇವಸ್ಥಾನದ ಟ್ರಸ್ಟಿ ಪ್ರೇಮಲತಾ ಎಸ್ ಕುಮಾರ್, ದುಂಬುದ ಕಾರ್ಪೊರೇಟರ್ ಭಾಸ್ಕರರಾವ್ ಪಾಲ್ಗೊಂಡಿರು. ಬಂಟ್ವಾಳ ತಾಲೂಕದ ಕಳ್ಳಿಗೆ ಬ್ರಹ್ಮರಕುಟ್ಲು ಶ್ರೀ ಮೂಕಾಂಬಿಕಾ ಕೃಪಾ ಶ್ರೀ ರಾಮ ಭಜನ ಮಂದಿರದ 51ನೇ ವರ್ಷದ ಎಕ್ಕಾಹ ಭಜನೆ ಶನಿವಾರ ನಡತೊಂದಿತ್ತದ. ಆ ಲೆಕ್ಕಡು ಶುಕ್ರವಾರ ಪಾವಂಜೆ ಆಟದ ಮೇಳೋಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ನಡತಂಡ. ಈ ಪೊರ್ತುಡು ಸಮಾಜಡು ಶಕ್ತಿದಾಂತಿನಕ್ಲಿಗೆ ಸಾಯಪಣವು ಪಟ್ಟಿಯರು. ಬಂಟ್ವಾಳ ತಾಲೂಕದ ಕಳ್ಳಿಗೆ ಬ್ರಹ್ಮರಕುಟ್ಲು ಶ್ರೀ ಮೂಕಾಂಬಿಕಾ ಕೃಪಾ ಶ್ರೀರಾಮ ಭಜನಾ ಮಂದಿರದ 51ನೇ ವರ್ಷದ ಎಕ್ಕಹ ಭಜನೆ ಮಲ್ಲ ಉಚ್ಚಯದಲ್ಲಿ ಕೊಡು ಜನವರಿ 1 ಎನ್ಮುಟ ಬೇತೆ ಬೇತೆ ಕಾರ್ಯಕ್ರಮಗಳು ನಡತೊಂದಿತ್ತದ. ಶುಕ್ರವಾರ ಪಾವಂಜೆ ಆಟದ ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ಅಟ್ಟಣೆ ಮಲ್ತದಿತ್ತೆರ. ಚೌಕಿ ಪೂಜೆ ಮಲ್ತದ ಆಟ ಸುರ್ಬಾಂಡು. ಈ ಪೊರ್ತುಡು ಸಮಾಜುಡು ಶಕ್ತಿ ದಾಂತಿನಕ್ಲೆಗೆ ಸಾಯಪಟ್ಟುನ ಕಾರ್ಯಕ್ರಮನು ಆಟದ ರಂಗಸ್ಥಳೋಟು ನಡಪಾಯಿರ. ಪಾವಂಜೆ ಮೇಳದ ಸಂಚಾಲಕರ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ತಾಪಕರ ಸತೀಶ್ ಶೆಟ್ಟಿ ಪಟ್ಲ, ತುಂಬೆ ಗ್ರಾಮ ಪಂಚಾಯತ್ ಗುರುಕಾರ್ಯರು ಪ್ರವೀಣ್ ತುಂಬೆ, ಕಳ್ಳಿಗೆ ಗ್ರಾಮ ಪಂಚಾಯತ್ ಗುರುಕಾರ್ದ ಯಶೋಧ ಇಂಚ ಬೆನ್ನೆರಿತದ ಮಂದಿರದಲ್ಲಿ ಕೊಡು ಸಾಯಪಣವನ್ನು ಪಟ್ಟಿಯರ.
ಸತೀಶ್ ಶೆಟ್ಟಿ ಪಟ್ಲ ಪಾತ್ರೆಡು ಒಂದೊಂದು ಆದರ್ಶ ಕಾರ್ಯಕ್ರಮ ಕರಿನ ವರ್ಷ ಆಟದ ಮೇಳ ಇಡೆಗೆ ಬರೆಯರೆ ಸಾಧ್ಯ ಆತಜಿ ಸುರುತ ವರ್ಷ ಬೈದಾಂದು ಪಣ್ಣಿನ 51ನೇ ವರ್ಷದ ಎಕ್ಕಾವಜನೆ ಗೆಡ್ಡೆಪು ಬೇಕೇರ. ಇದು ನಿಜವಾಗಿ ಆಗಬೇಕಾದ್ದು. ಕಲೆಕ್ಷನ್ ಆದ ದುಡ್ಡುಗಳನ್ನು ದೊಡ್ಡ ದೊಡ್ಡ ಆಡಂಬರಗಳನ್ನೆಲ್ಲ ಮಾಡಿ ನಾವು ಎಷ್ಟೋ ಮಂದಿಗಳನ್ನು ನಾವು ಖರ್ಚು ಮಾಡುವುದನ್ನು ನಾವು ನೋಡ್ತೇವೆ. ಇದು ಇಂತಹ ಕಾರ್ಯಕ್ರಮಗಳು ನಮ್ಮ ಸಮಾಜದಲ್ಲಿ ನಡೆಯಬೇಕು. ಅದಕ್ಕೆ ಆದರ್ಶಪ್ರಾಯದ ವ್ಯಕ್ತಿಗಳು ಬೇಕಾಗ್ತದೆ. ಈ ವೇದಿಕೆಯಲ್ಲಿರುವವರೆಲ್ಲ ನೋಡಿದ್ರು ಕೂಡ ಎಲ್ಲ ವಿಭಾಗದಲ್ಲೂ ನಾವು ಅವರನ್ನು ಗೌರವಿಸಲೇಬೇಕು. ಅದರಲ್ಲಿ ಮುಖ್ಯವಾಗಿ ನಮ್ಮ ಭುವನೇಶನ್ನ ಯಾವುದರಲ್ಲಿ ಇಲ್ಲ ಅಂತ ಕೇಳಿದ್ರೆ ಎಲ್ಲದರಲ್ಲೂ ಇದ್ದಾರೆ. ಅವರು ಎಲ್ಲರಲ್ಲೂ ತೊಡಗಿಸಿಕೊಂಡು ಎಲ್ಲರನ್ನೂ ಸಮಾನವಾಗಿ ನೋಡಿಕೊಂಡು ಎಲ್ಲ ಕಷ್ಟದಲ್ಲಿ ಯಾರು ಕಷ್ಟಕ್ಕಾಗಿ ಅವರ ಹತ್ರ ಬಂದರೂ ಕೂಡ ಅವರನ್ನು ಇಲ್ಲ ಅಂತ ಹೇಳಿದವರು ಅವರ ತಂದೆಯಿಂದಲೇ ಬಂದಂತಹ ಗುಣ ಅದು. ಸೇಸಪ್ಪ ಕೋಟ್ಯಾನರು ಸಮಾಜದಲ್ಲಿ ಹೇಗೆ ಅಂತ ನಾವು ಬೇರೆ ಆಗಿ ಹೇಳಬೇಕಾಗಿಲ್ಲ, ನಮಗೆಲ್ಲರಿಗೂ ಗೊತ್ತಿದ್ದಂಥ ವಿಚಾರ. ಪ್ರವೀಣ್ ಶೆಟ್ಟಿ ತುಂಬೆ ಪಾತ್ರೆಡ್ದು ಎಡ್ಡೆಪು ಬೈಕೇರ. ಬಿಸಿ ರೋಡ್ ರಕ್ತೇಶ್ವರಿ ದೇವಸ್ಥಾನದ ಗುರುಕಾರ್ಯರ ವಿಶ್ವನಾಥ, ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರಾಯನ ರೋಷನ್ ರೈ, ಪಚ್ಚನಡ್ಕ, ದಿನಕರ ಭಂಜನ್, ನಾರಾಯಣ ಪ್ರೇರಣೆ, ಸದಾಶಿವ ತುಂಬೆ, ಗಣೇಶ್ ಸಾಲಿಯನ್, ಮಂದಿರದ ಆಡಳಿತ ಮಂಡಳಿ ಗುರುಕಾರ್ಯರ ಶಶಿಧರ ಬ್ರಹ್ಮರಕುಟ್ಲು, ಉತ್ಸವ ಸಮಿತಿ ಗುರುಕಾರ್ಯರ ಭುವನೇಶ್ ಪಚ್ಚನಡ್ಕ ಈ ಪೊರ್ತುಡಿತ್ತರ. ಲೇಸರ್ದು ಬಕ್ಕ ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿ ಕೃಪಾಪೂಷಿತ ಯಕ್ಷಗಾನ ಮಂಡಳಿ ಪಾವಂಜದ ಶ್ರೀದೇವಿ ಮಹಾತ್ಮೆ ಆಟ ದುಂಬರೆಂಡ್ ಊರು ಪರ ಊರ್ಲೆನ ಆಟದ ಅಭಿಮಾನಿಗಳು ಶ್ರೀ ಮೂಕಾಂಬಿಕಾ ಕೃಪಾ ಶ್ರೀರಾಮ ಭಜನಾ ಮಂಡಲದ ಆಡಳಿತ ಮಂಡಳಿದಕ್ಲು ಉತ್ಸವ ಸಮಿತಿದಕ್ಲು ಆಟದ ಪ್ರಯೋಜನ ವಹಿಸೊನ್ನ ಶ್ರೀ ಮೂಕಾಂಬಿಕಾ ಮಾತೃ ಮಂಡಳಿದ ಗುರ್ಕಾರ್ದಿ ವಾರಿಜ ರಮೇಶ್ ಪೆರಿಯೋಡಿ ಬೂಡ್ ಕಾರ್ಯಂತಿರ ಮಲ್ಲಿಕಾ ಯೋಗೀಶ್ ದಾರಿ ಬಾಗಿಲ ಪಣವುದ ಗುರ್ಕಾರ್ದಿ ಸುನಂದ ಶಶಿಧರ ಬ್ರಹ್ಮರಕುಟ್ಲು ಜತೆ ಕಾರ್ಯಂತಿರ ಪ್ರಿಯಾದರಿ ಬಾಕಿಲು ಬಕ ಸರ್ವ ಸದಸ್ಯರು ಶ್ರೀದೇವಿ ಮಹಾತ್ಮೆ ಆಟದುಯೇರ. ಅದಕ್ಕೆ ಪೂರಕವಾದಂತ ಸರಿ ಆವಾಗ ನಿಮ್ಮಿರುವರ ಉಗಮ ನಿಮ್ಮ ಅಪೇಕ್ಷೆಯಂತೆ ನನ್ನ ಜಂಘಾ ಪ್ರದೇಶವನ್ನೇ ಜಲಮಧ್ಯದಲ್ಲಿ ಈ ಪುರದ ನಿರ್ಮಾಣ ಮಾಡಲಾಗಿದೆ. ಹುಟ್ಟುವ ಮಗ ಮಹಿಷನೇ ಆಗುತ್ತಾ ನಮ್ಮ ಹೇಗೆ ಸುಪಾರ್ಶಕ ಮಹಾಮುನಿಯ ಶಾಪ ಆಲಿಸಬೇಕು. ಒಟ್ಟಿಗೆ ಬಂದಿದೀಯ ಅಲ್ಲ ನ್ಯಾಯ ನ್ಯಾಯ ಇದ್ದಾರಲ್ಲ ಒಡಿಪು ಜಿಲ್ಲೆದ ಭಗವಾನ್ ಶ್ರೀ ಬಬ್ಬುಸ್ವಾಮಿ ಕೊರಗಜ್ಜ ಸನ್ನಿಧಿ ಶ್ರೀ ಕ್ಷೇತ್ರ ಪೇಂಟೆಬೊಟ್ಟು ಕಟಪಾಡಿದ ವರ್ಷದ ನೇಮದಲೆ ಕೊಡು ಶನಿವಾರ ಕೊಡಿಮರ ಮೂರ್ತ ನಡಪಾಯರು. ಒಡಿಪು ಜಿಲ್ಲೆದ ಭಗವಾನ್ ಶ್ರೀ ಬಬ್ಬುಸ್ವಾಮಿ ಸ್ವಾಮಿ ಕೊರಗಜ್ಜ ಸನ್ನಿಧಿ ಶ್ರೀ ಕ್ಷೇತ್ರ ಪೇಂಟೆಬೊಟ್ಟು ಕಟಪಾಡಿದ ವರ್ಷದ ನೆಮ್ಮದಲ್ಲಿ ಕೊಡು ಶನಿವಾರ ಕೊಡಿಮರ ಮೂರ್ತ ನಡಪಾಯರು. ಭಗವಾನ್ ಬಬ್ಬುಸ್ವಾಮಿ ನೇಮ, ಆದಿಶಕ್ತಿ ತನ್ನಿಮಾನಿಗ ದೇವಿ ನೇಮ, ಧೂಮವತಿ ಬೊಕ್ಕ ಬಂಟ ದೈವಲನ ನೇಮ, ಸ್ವಾಮಿ ಕೊರಗಜ್ಜ ದೈವದ ಕೋಲ ಇಂಚಾರ ಅಡ್ಡ ದಿನ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ಯದ ಸಾರಗಟ್ಲೆ ಭಕ್ತರು ಪಾಲ್ದೆತ್ತುನ್ವೇರ. ಕೊಡಿಮರ ಮೂರ್ತದ ಪೊರ್ತುಡು ಪಾಂಗಳ ನಾಯಕ್ ಮನೆತನದಕ್ಲು ಭರತ್ ಹೆಗ್ಗಾಡಿ ಕಟ್ಟಾಡಿ, ಶ್ರೀ ಕೆ ಪ್ರೇಮ್ ಕುಮಾರ್, ಶ್ರೀ ಕ್ಷೇತ್ರ ಪೇಂಟೆಬೊಟ್ಟು ಕಡಪಾಡಿದ ಗುರುಕಾರ್ಯರ ಹರಿಶ್ಚಂದ್ರ ಪಿಲಾರ್ ಬೊಕ್ಕ 10 ಸಂಸ್ಥೆರ ಪಾಲ್ದೆತ್ತೊಂಡಿರ. ಒಡಿಪು ಜಿಲ್ಲೆ ಕಟಪಾಡಿದ ರಾಧಾನಿಲೆ ಎಣಗುಡ್ಡೆ ಕುಮೀರಿ ತೋಟಡು ಗುರುವಾರ ಅಯ್ಯಪ್ಪ ಸ್ವಾಮಿ ಮಹಾಪೂಜೆ ಬೊಕ್ಕ ಸಾರ್ವಜನಿಕ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಮಲ್ತೊಂದಿತ್ತರ. ಶ್ರೀ ಕಿಶೋರ್ ಗುರು ಸ್ವಾಮಿಯರ್ನ 18ನೇ ವರ್ಷದ ಶಬರಿಮಲೆ ಯಾತ್ರೆದವರ ತರಾವರಿ ಕಾರ್ಯಕ್ರಮಲೇನ ನಡಪಾಯರ. ಒಡಿಪು ಜಿಲ್ಲೆ ಕಟಪಾಡಿದ ರಾಧಾನಿಲೆಯ ಎಣಗುಡ್ಡೆ ಕೊಮೇರೆ ತೋಟೋಡು ಗುರುವಾರ ಅಯ್ಯಪ್ಪ ಸ್ವಾಮಿ ಮಹಾಪೂಜೆ ಬೊಕ್ಕ ಸಾರ್ವಜನಿಕ ನುಪ್ಪು ಪ್ರಸಾದ ಸೇವೆ ತಿದ್ದಿತ್ತರ. ಶ್ರೀ ಕಿಶೋರ್ ಗುರು ಸ್ವಾಮಿಯರ್ನ 18ನೇ ವರ್ಷದ ಶಬರಿಮಲೆ ಯಾತ್ರೆದವರ ತರಾವರಿ ವೈದಿಕ ಕಾರ್ಯಕ್ರಮಲೆ ನಡಪಾಯರ. ಕಾಣೆಗಣ ಹೋಮ, ಲಕ್ಷಾರ್ಚನೆ, ಹರಿನಾಮ ಸಂಕೀರ್ತನೆ, ಶರಣುಲಿಪ್ಪುನ ಮಹಾಪೂಜೆ, ಮಂಗಳಾರತಿ ಬೊಕ್ಕ ಭಕ್ತರಿಗೆ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡ. ಬೈಯಗ್ ಕೇಮಾರ್ ಸಾಂದೀಪನಿ ಸಾಧನಾಶ್ರಮದ
ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಶೋಭಾಯಾತ್ರೆಯನ್ನು ಉದಿಪನ ಮಲ್ತ್ಯರ. ಸ್ವಾಮೀಜಿಯರ ಧಾರ್ಮಿಕ ಸಭೆಯನ್ನು ಉದಿಪನ ಮಲ್ತದ ಆಶೀರ್ವಚನ ಕುರಿಯರ. ಶ್ರೀ ಸತೀಶ್ ಗುರುಸ್ವಾಮಿ ಆಶೀರ್ವಚನ ಕೊಡ್ದು ಮಾತರಿಗಳ ಎಡ್ಡೆಪ್ಪು ಬೈಕಿಯರ. ಶ್ರೀ ಅಯ್ಯಪ್ಪ ಸ್ವಾಮಿ ಭಕ್ತವೃಂದ ರೇ ರೋಡ್ ಬೊಂಬೈದಕ್ಲು ಕಿಶೋರ ಗುರುಸ್ವಾಮಿ ಕುಟುಂಬದಕ್ಲು ಅಯ್ಯಪ್ಪ ಸ್ವಾಮಿಲು ಉದ್ಯಮಿ ಸುರೇಶ್ ಶೆಟ್ಟಿ ಗುರ್ಮೆ ಡಾಕ್ಟರ್ ದೇವಿ ಪ್ರಸಾದ ಶೆಟ್ಟಿ ಈ ಪೊರ್ತುಡಿಕ್ತಾರ. ಶ್ರೀ ಅಯ್ಯಪ್ಪ ಸ್ವಾಮಿ ಭಕ್ತವೃಂದ ರೇ ರೋಡ್ ಬೊಂಬೈದ ನಿಲೆಟ್ ಶಕುಂತಲಾ ಶೆಟ್ಟಿ ಬಕ್ಕ ಕಿಶೋರ್ ಗುರುಸ್ವಾಮಿಗ ತಮ್ಮನದ ಮರ್ಯಾದೆ ಮಲ್ತೆರ. ಶಕುಂತಲಾ ಶೆಟ್ಟಿ ಬಕ್ಕ ಕಿಶೋರ್ ಗುರುಸ್ವಾಮಿ ಮಕ್ಕಳು ಸತೀಶ್ ಗುರುಸ್ವಾಮಿಲಿಗ ಗುರುವಂದನೆ ಸಂದಾಯರ. ಕಂಠ ದೇವನ ಶ್ರೀನಾಮ ಭವಭಯ ಹರಿಸುವ ಶ್ರೀನಾಮ ನರಳು ಮರೆಯದೆ ನೀ ದಿನವೂ ನೀನು ತನು ದಿನವೂ ಅಯ್ಯಪ್ಪ ಶರಣಂ ಅಯ್ಯಪ್ಪ ಶರಣ ಆವತನ ದೇವರನದು ಬಾಯಿಯೊಳು ಇರೆಡು ಲೋಕವ ಇರಿಸಿ ತಾಯಿಗೆ ತೋರ್ದಂತೆ ಹೊಲ್ಲದ ಪುತನಿಯಂತೆ ಆವುತನ್ ಹರಿಯಲಾಗದು ಅಮಲೆ ಶಬರಿಲೈ ಕಾಟು ಅಯ್ಯಪ್ಪನ ಸನ್ನಿಧಾನ ಮಾಮಲೈ ಶಬರಿ ಕಾಯ ನಮಃ ಓಂ ಮಣಿಕಂಠ ಓಂ ಮಣಿಕಂಠಾಯ ನಮಃ ಪ್ರಸಾದನಿರತಂ ಶರಣಂ ಅಸ್ಮದಿಷ್ಟ ಪ್ರದಾತನಾದಂ ತ್ರಿಕಾರಸ್ಥಿತಂ ಸುಸ್ಥಿತಂ ಜ್ಞಾನ ಸಮರೂಪಂ ಪರದಂ ಚರಣಾರವಿಂದಂ ಭಾಜಂ ಅಪಾರ ಎಂಪುದ ಕಾಣಿಕೆ ಒಟ್ಟುಗು ಗುರುವಂದನೆ ಆ ಒಂದುಂಡು ಮಾಲೀಕರದು ಪುರಂಚನ ಇದಕ್ಕೆ ಗುರುವಂದನೆ ಮಲ್ತಿನಾರ್ ಶಕುಂತಳಾ ಶೆಟ್ಟಿ ಮಾತು. ಅಯ್ಯಪ್ಪ ಸ್ವಾಮಿ ಶರಣಮಯ್ಯ ಸ್ವಾಮಿ ಚಲುವ ಪುತ್ತೂರು ತಾಲೂಕದ ಕಲ್ಲೇಗ ಮಾಡತ್ಯರ ಶ್ರೀ ಪುಣ್ಯ ಕುಮಾರಸ್ವಾಮಿ ಬಕ ಧರ್ಮ ದೈವಲೆನ ಸಾನ್ನಿಧ್ಯ ಗುರುವಾರ ದೈವಲೆನ ಪುನಶ್ಚೈತನ್ಯ ಕಲಾಶಾಭಿಷೇಕ ನಡಪಾಯರ ಕಲ್ಲೇಗ ಗುತ್ತು ಭಂಡಾರ ಚಾವಡಿಡ್ದು ಭಂಡಾರ ಬತ್ತದ ಪುಣ್ಯ ಕುಮಾರಸ್ವಾಮಿ ಅನ್ನಪ್ಪ ಪಂಜುರ್ಲಿ ಪಿಲಿ ಚಾಮುಂಡಿ ನೇಮ ನಡತಂಡ.
ಪುತ್ತೂರು ತಾಲೂಕದ ಕಲ್ಲೇಗ ಮಾಡತ್ತಾರ ಶ್ರೀ ಪುಣ್ಯ ಕುಮಾರಸ್ವಾಮಿ ಬೊಕ್ಕ ಧರ್ಮದೇವಲೆನ ಸಾನ್ನಿಧ್ಯೋಡು ಗುರುವಾರ ದೈವಲೆನ ಪುನಶ್ಚೈತನ್ಯ ಕಲಶಾಭಿಷೇಕ ಬೊಕ್ಕ ನೇಮ ಅಟ್ಟಣೆ ಮಲ್ದಿತ್ತೆರ. ತುಳುನಾಡ ಭೂತಾರಾಧನೆಡು ಕೋಲ ನೇಮ ಪ್ರಧಾನ ಆಚರಣೆ ಆದಿತ್ತದ. ತುಳುನಾಡ ಜನಮಾನಿಲು ತಂಕ್ಲು ನಂಬಿಂಚು ಸತ್ಯಲೆಗ್ ಕೋಲ ನೇಮ ಬಂಡಿ ನೇಮ ಮೆಚ್ಚಿ ಮೈಮೆ ಬುಧವಾರ ಮೆಚ್ಚಿ ದೊಂಪದ ಬಲಿ ಧರ್ಮ ನೇಮ ಪೈಚಲ್ ನೇಮ ಇಂಚ ನಡಪ ಒಂದು ಬೈದೆರ. ಕಾಲ ಕಾಲುಗು ಸರಿಯಾದ ತಂಬಿಲ ಕೋಲ ನೇಮ ಪಡೆಯೊಂದುಪ್ಪುನ ದೈವಲು ತುಳುನಾಡ ಜನಮಾನಿಲೆನ ಆರಬಾರತು ಒಂದು ಧರ್ಮ ರಚನೆ ಮಲ್ತೊಂದು ಬೈದ. ಕಲ್ಲೇಗ ಗುತ್ತು ಬಂಡಾರ ಚಾವಡಿಡ್ದು ಕಾಣೆ ಬಂಡಾರ ಬತ್ತದ ರಾತ್ರೆ ಪುಣ್ಯ ಕುಮಾರಸ್ವಾಮಿ ಅನ್ನಪ್ಪ ಪಂಜರ್ಲಿ ಬೊಕ ಪಿಲಿ ಚಾಮುಂಡಿ ದೈವಲೆನ ನೇಮ ನಡತಂಡ. ಅಖೀರಿಗೂ ಗುಳಿಗನ ಕೋಲ ಅಟ್ಟಣೆ ಮಲ್ತದಿತ್ತೆರ. ಕಲ್ಲೇಗ ಮಾಡುತ್ತಾರು ಪುಣ್ಯ ಕುಮಾರಸ್ವಾಮಿ ಬೊಕ ಧರ್ಮ ದೈವಲೆನ ಕ್ಷೇತ್ರದ ಗುರ್ಕಾರ್ಯರ ಜೀವಂತರ ಜೈನ್ ಒತ್ತು ಗುರ್ಕಾರ್ಯರ ಯು ಶ್ರೀಧರ ಹೆಗ್ಡೆ ಬೊಕ ದಿನೇಶ್ ಶೇವಿರೆ ಕಾರ್ಯಂತೆರ ನಾರಾಯಣಗೌಡ ಕಲ್ಲೇಗ ಪಣವದ ಗುರ್ಕಾರ್ಯರ ಗಣೇಶ್ ನಾಯ್ಕ್ ಪದ್ನಡ್ಕ ಜತೆ ಕಾರ್ಯಂತರ ಜಿನ್ನಪ್ಪ ಪೂಜಾರಿ ಮರ್ಯಾದಿ ಸಲಹೆಗಾರರ ಅಜಿತ್ ಕುಮಾರ್ ಜೈನ್ ಬೊಕ ವೇದವ್ಯಾಸ ಕಲ್ಲೇಗ ತಂಬಿಲ ಕರಿಪನಾರ ಕೃಷ್ಣರಾವ್ ಸೇವಿರೆ ಊರು ಪರ ಊರ್ಲಿನ ಭಕ್ತಿರ ನೇಮ ತುದು ದೈವಲೆನ ಇಂಬು ನಟ್ಟೊಂದು ಬೂಲಿಯದ ತುಂಡಿರ. ಶುಕ್ರವಾರ ರಾತ್ರಿ ಕಲ್ಲೇಗ ಗೊತ್ತು ಬಂಡಾರ ಚಾವಡಿಡು ಕಲ್ಕುಡ ಕಲ್ಲುಟ್ಟಿ ಕೋಲದ ಒಟ್ಟುಗು ಕಾರ್ಯಕ್ರಮ ಅಖೀರಿಯಾಂಡು.
ಪುತ್ತೂರು ಕೈಕಾರದ ರಾಜೀವಿಯನ್ ಗಾಂಭೀರ ಬೊಕ್ಕ ಜೋಕ್ಲೆನ ಸೇವೆ ಆಟ ಅದು ಗುರುವಾರ ಪುತ್ತೂರು ಕೈಕಾರದ ಪ್ರಾಪ್ತಿ ನಿಲಯಡು ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ಯಕ್ಷಗಾನ ಮಂಡಳಿ ಮೇಲೊಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ಆಟಣೆ ಮಲ್ತದಿತ್ತೇರ. ದಕ್ಷಿಣ ಕನ್ನಡ ಒಡಿಪು ಬೊಕ್ಕ ಕಾಸರಗೋಡು ಜಿಲ್ಲೆ ಸೇರಿನಂಚ ತುಳುನಾಡದ ಪ್ರಧಾನ ಸಾಂಸ್ಕೃತಿಕ ಕಲೆ ಅದುಪ್ಪನ ಯಕ್ಷಗಾನ ಆರಾಧನೆ ಕಲೆ ಅದಲ ಗುರ್ತ ಮತ್ತೊಂದುಂಡು. ಆಟದ ಅಭಿಮಾನಿಲು ದೈವ ದೇವರನ ಭಕ್ತಿರ ದೇವಸ್ಥಾನಲಿನ ಆಟದ ಮೇಳೊಡ್ದು ಸೇವೆ ಆಟ ಗೊಬ್ಬ ಒಂದು ಪರಕೆ ಪಂಡದು ಬೊಕತಂಕ್ಲು ಎನ್ನಿನ ಕಾರ್ಯ ಕೈ ಸೇರ್ನಲೆಕ್ಕುಡು ಇಂಚ ಸೇವೆ ಆಟ ಗೊಬ್ಬ ಒಂದು ಬೈದೇರ. ಪುತ್ತೂರು ಕೈಕಾರದ ರಾಜೀವಿಯನ್ ಗಾಂಭೀರ ಬೊಕ್ಕ ಜೋಕ್ಲಿನ ಸೇವೆ ಆಟ ಆದ ಗುರುವಾರ ಪುತ್ತೂರು ಕೈಕಾರದ ಪ್ರಾಪ್ತಿ ನಿಲೆಡು ಕಟೀಲ್ ಮೇಳದ ಶ್ರೀದೇವಿ ಮಹಾತ್ಮೆ ಪ್ರಸಂಗದ ಆಟ ಅಟಣೆ ಮಲ್ತದಿತ್ತೆರ. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳದ ದೇವರಿಗೆ ಚೌಕಿ ಪೂಜೆ ನಡಪಾದ ಶ್ರೀದೇವಿ ಮಹಾತ್ಮೆ ಆಟ ಸುರುವಾಂಡು ಈ ಪೊಟ್ಟುಡು ನುಪ್ಪು ಪ್ರಸಾದ ಸೇವೆಲ ಅಟ್ಟಣೆ ಮಲ್ತದಿತ್ತೆರ. ಊರು ಪರ ಊರ್ಲೆನ ಆಟದ ಅಭಿಮಾನಿಲು ಕಟೀಲ್ ಶ್ರೀದೇವಿನ ಭಕ್ತರು ಸೇವಾ ಕರ್ತೆರು ಕೈಕಾರ ರಾಜೀವಿಯನ್ ಗಾಂಭೀರ ಬೊಕ ಸಂಸಾರದಕ್ಲು ಅಕ್ಲಿನ ಕುಟುಂಬದಕ್ಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿಯರ್ನ ಪ್ರಸಾದದೆತ್ತೊಂದು ಶ್ರೀದೇವಿ ಮಹಾತ್ಮೆ ಆಟ ತುಯ್ಯರು. ಇಡಗಿನಿತ ನಮ್ಮ ಕುಡ್ಲ ತುಳುವಾರ್ತೆಲ್ ಮುಗಿಂಡು ಸೊಲ್ಮೆಲು.